ಹಾಯ್ ಮಾತೇರಿಲ್ಲ ಇನಿ ಎಂಕುಲು ಕಟೀಲು ದೇವಸ್ಥಾನಗೂ ಪೋವೊಂದುಲ್ಲ. ಹಾಯ್ ಯಾನ್ ಅಮ್ಮ ಮೆಗ್ದಿ ಬೊಕ ನನ್ನ ಹಸ್ಬೆಂಡ್ ಇಬ್ಬರು ಕೂಡ ಕಟೀಲು ದೇವಸ್ಥಾನಗೂ ಪೋವೊಂದುಲ್ಲ. ಕಟೀಲಿಗೆ ಪೋಡ್ದುಂಬು ನಂದಿನಿ ತುದೆ ತಿಕ್ಕೊಂಡು ಒಂದು ನಂದಿನಿ ತುದೆ ಅವೇನು ಕಡತದು ಕಟೀಲು ದೇವಸ್ಥಾನಗೂ ಪೋಡು. ಶ್ರೀ ಕ್ಷೇತ್ರ ಕಟೀಲು ಇತ್ತೆ ಎಂಕುಲು ಕಟೀಲು ದೇವಸ್ಥಾನಗೂ ಬೈದ ಇತ್ತೆ ಕಟೀಲು ದೇವಸ್ಥಾನದ ಉಲಾಯಿ ಪೋಪ ಎಂಕುಲು. ಕಟೀಲು ದೇವಸ್ಥಾನದ ಉಲಾಯಿ ಪೋಡ್ದುಂಬು ಮುಲ್ಪ ಸೇವಾ ಕೌಂಟರ್ ಪಂದುಂಡು ಅವಳು ನಮಕ್ ದಾದಾಂಡ ಸೇವೆ ಬರೆಪಾಯರೆತ್ತಂಡ ರಶೀದಿ ಮಲ್ಪೊಡು ಆಪುಂಡು ಅಲ್ಪ ರಶೀದಿ ಮಲ್ತದು ನಮ್ಮ ಸೇವೆ ಬರೆಪಾವಲಿ ಅಂಚೆನೆಗ್ಲಿಗೆ ಒಂಜಿ ಕಟೀಲು ದಪ್ಪೆನ ಫೋಟೋ ದೆತ್ತೊಂಡ್ರೆ ಎತ್ತಂಡು ಇಲ್ಲಾಗ ಕೊನರೆ ಅಂಚೆಂಕುಲೊಂಜಿ ಫೋಟೋ ದೆತ್ತೊನಿಯ ಐಟ್ ಒಂಜಿ ಫೋಟೋಟು ಗಣಪತಿ ದೇವೇರು ಬಕ್ಕ ಕಟೀಲು ದಪ್ಪೆ ಬಕ್ಕ ಲಕ್ಷ್ಮೀ ದೇವೇರ್ನ ಮೂಜಿಲ ಒಂಜಿ ಫೋಟೋಡು ಬತ್ತಿನ ಫೋಟೋ ಒಂಜಿ ದೆತ್ತೊನಿಯ. ಒಂದೇ ಒಂದು ನಂದಿನಿ ತುದೆ ಇತ್ತೆ ಮರಿಯಲ ನೆಟ್ ಹತ್ರ ನೀರುಂಡು ನೆಟ್ಟು ಮಸ್ತ್. ಒಂದು ದೇವಸ್ಥಾನದ ಅಂಗಣ ನನ್ನ ಇತ್ತೆ ಉಲಾಯಿ ಪೋದು ಫೋಟೋ ವಿಡಿಯೋ ಊಲ ದೆಪ್ಪೆರೆ ಆಪುಜಿ ಅಂಚೆಂಕು ಉಲಾಯಿ ಪೋದು ದೇವೇರ್ನ ದರ್ಶನ ಮಲ್ತದು ಬರ್ಪ. ಕಟೀಲು ದೇವಸ್ಥಾನಗೂ ಬೈದ ದೇವೇರ ದರ್ಶನ ಪೂರ ಮಲ್ತ ಅಂಚೆ ದೇವೇರ ದರ್ಶನ ಮಲ್ತದಿತ್ತೆ ಒಂಜಿ ಕಡೆಗೆ ಪೋಂದುಲ್ಲ ಸೀರೆ ತೂವರೆ ಬಲೆ ಪೋದು ಬರ್ ದೇವೇರಿಗೂ ಪರಕೆದ ರೂಪೊಡು ಬತ್ತಿನ ಸೀರೆನು ಮೂಲು ನಮದಿ ತೊನೊಲಿ ಅವೇನು ಮೂಲು ಒಂದು ಒಂಜಿ ಕೌಂಟರ್ ಉಂಡು ಮೂಲು ಸೀರೆದ ಅವಳು ನಮ್ಮ ಸೀರೆಗೆ ದೆತ್ತೊನೊಲಿ ಒಂಜೊಂಜಿ ರೇಟ್ ಪಾಡ್ದಿತ್ತೇರೆ ಆಯ್ತಾ ಕೆಲವು ರೇಟ್ ಪಾಡ್ದಿತ್ತೇರೆ ಅವೇ ಫಿಕ್ಸ್ ರೇಟ್ ಅವೇನು ನಮ್ಮ ದೆತ್ತೊನೊಲಿ ಆ ರೇಟು ಆ ಕಾಸು ಕೊಡ್ದು ಅಕ್ಕಳು ಬರೀತಿನ ರೇಟ್ದ ಕಾಸು ಕೊಡ್ದು ನಮ್ಮ ದೆತ್ತೊನೊಲಿ ಸೀರೆನು ನಮ್ಮ ಕೋಬೋಡಾಯಿನ ದೆತ್ತೊನೊಲಿ ಅಂಚ ಶೋಕ್ ಶೋಕದ ಸೀರೆಲ ಉಂಡು ಕಲರ್ಲ ಮಾತ್ರ ಶೋಕ್ ಶೋಕ್ ಉಂಡು. ಸೀರೆ ಪೂರ ಮಸ್ತ್ ಶೋಕ್ ಶೋಕ್ ಉಂಡು ಕಲರ್ಲ ಅಂಚನೆ ಸಾರಿದ ಮಸ್ತ್ ಶೋಕ್ ಉಂಡು ಅಂಚ ಯಾನೊಂಜಿ ಗ್ರೀನ್ ಕಲರ್ದ ಸಾರಿ ದೆತ್ತೊಂಡೆ ಮೆಗ್ದಿಲ ಒಂಜಿ ಸಾರಿ ದೆತ್ತೊಂಡಲ್ ಅಂಚೆ ಎಂಕುಲು ಅಲ್ತ ಸಾರಿ ದೆತ್ತಂದು ಅಲ್ತರದು ಪಿದಾಡಿಯ ನನೊಂಜಿಗ್ಲಿಗೆ ಒಂಜಿ ಪೂಜೆಗೂ ಪೋಯರುಂಡು ಅಂಚೆ ಇತ್ತೆ ಪೂಜೆ ದಡೆ ಪೋಂದುಲ್ಲ ಅಲ್ಪನೆ ಕೈತಲ ಒಂಜಿ ಬಟ್ಟನೆಲ್ಲಾಡು ಪೂಜೆಗೆ ಪೋಯರುಂಡು ಅಂಚೆ ಪೋಂದುಲ್ಲ ಇತ್ತೆ ಎಂಕುಲು ಪೂಜೆ ದಡೆ ಬತ್ತ.
Wait. Boleh tunggu. ಪೂಜೆ ಪೂರ ಭಾರಿ ಶೋಕುಡಾಂಡ್ ಅಂಚೆನೆ ವನಸ್ತ ವ್ಯವಸ್ಥೆಲ್ಲ ಮಲ್ದೆರ್ ಬಾರೆ ದಿರಿಟ್ ವನಸ್ತ ವ್ಯವಸ್ಥೆನ್ ಮಲ್ದೆರ್. Wait kurungi. Mali cuma. Ada tu. ಬಟ್ಟನಕಲ ಅಟಿಲು ಅಂಚೆನೆ ವನಸ್ಲ ಬಾರಿ ಶೋಕ ಆತಂಡು ಮಸ್ತ್ ಲಾಯ್ಕ್ ಆಂಡು ವನಸ್ಲ ವನಸಾದ್ ಅಲ್ತಿರ್ದೆಂಕುಲು ಪಿದಡಿಯ. ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಬಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.